ಕ್ಯಾಮರಾಮ್ಯಾನ್ ದುಂಬುದ ಕಿಶನ್ನ ಇಲ್ಲಡ ಬೈದ ಇಂಕೊಂಚಿ ವಿಜಿಟಪ್ಪ ನೋಡಿ ಇಂಚಿಟೊಂಚಿ ಕೈತ ಪಟ್ಟಿ ಮನ್ಪಲ್ಲೇನು. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಎಂಕ್ಲಿನಿ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲ ಕದ್ರಿ ಅಂಚ ಅಲ್ಪದ ನಿಕ್ಲೆಗೆ ಎಲ್ಲೆಲ್ಲಿಯ ಕ್ಲಿಪ್ಸ್ ನಿಕ್ಲೊಟ್ಟಿಗೆ ನಾನು ಶೇರ್ ಮನ್ಪೊಡೊಂದುಲ್ಲ. ಬೊಕ್ಕದಾದ ಪಂಡ ಯಾನೊಂಜಿ ಎಲ್ಲಿಯ ವೀಡಿಯೋಸ್ ಮಂತದೆ ನಮ್ಮ ಕೀಚುನ ಅಮ್ಮನ ಅಂಚ ಒಂದು ಯಾನು ಕೀಚುಗೋಸ್ಕರ ಮಂದಿನಿ. ಸೊ ಅವೆಲ್ಲ ನಿಕ್ಲೆಗಿತ್ತ ಪಾಡೊಂದುಲ್ಲ. ಸೊ ತೂಲೆ ಬೊಕ್ಕ ನಮ್ಮೊಟ್ಟಿಗೆ ನಿಖಿಲ ದೇವಸ್ಥಾನಕ್ಕೆ ಬತ್ತದು ಅಲ್ಪದ ಆಶೀರ್ವಾದ ಪಡಲೆ ಬಂದು ಏನನ್ವೆ ಹಿಂದೆ ಮೂಲಂಬೆಲ್ಲೆ ನಿಖಲ ಕ್ಯಾಮರಾಮ್ಯಾನ್ ದುಂಬುದ. ಸೊ ಇಂಕ್ಲಿ ಪಿದಾಡುವ ಆಲ್ರೆಡಿ ಲೇಟ್ ಆಂಡ್ ಪಪ್ಪಮ್ಮ ಮಾತ ಪೋತಿರು ಅಂಚ ನಿಕ್ಲಿಗೆ ನಾನು ಅಲ್ಪ ತಿಕ್ವೆ ಎಂಕುಲು ಇನಿ ಕಿಶನ್ನ ಇಲ್ಲಡ ಬೈದ ಅದೇ ಪಂಡ ಆ ಕಿಶನ್ ಅಮ್ಮಗ ಚೂರು ಹೆಲ್ತ್ ಅಪ್ಸೆಟ್ ಆದಿತ್ತುಂಡು ಅಂಚೆಂಕ್ಲಾರೆನ್ ತುಯ್ಯರೆ ಎಂದು ಬೈದ ಅಂಚ ಎನ್ನ ಪಪ್ಪಲ್ಲ ಪಂಡಿರು ಜಸ್ಟ್ ವೀಡಿಯೋ ಮನ್ಪು ಕಿಶನ್ಗೆ ನಮ್ಮ ವ್ಲಾಗ್ಡ್ ಪಾಡಂಡ ತುಯ್ಯರ ಆಪುಂಡ ತಪ್ಪಂದು ಅಂಚ ಯಾನ್ ತೂಕೆ ತಾಂಟಿಡವ್ರ ಪಾತಿರ್ಪಾವೆ ಪಂಡ ಅಕ್ಲಿ ಮತ್ತೆ ಇಂಕ್ಲೆ ಮಸ್ತ್ ಸಪೋರ್ಟ್ ಮಂದಿರು ವೀಡಿಯೋದ ಟೈಮ್ ಅಂಕ್ಲ ಅವಡ ಆಂಟಿ ಅವಡ ಮಸ್ತ್ ಸಪೋರ್ಟ್ ಮಂದಿರು ನೆಟೆ ಬತ್ತದಲ್ಲ ಇಂಕ್ಲೆ ಕೆಲವು ವೀಡಿಯೋಸ್ ಮಾತ ಮಂತಿತ್ತ ಅಂಚ ಐಕೋಸ್ಕರ ನಿತ್ತೆ ಆಂಟಿನ ಯಾನೈತೆ ವ್ಲಾಗ್ಡ್ ಲೆತ್ತೊಂಬರ್ಪೆ ಒಂಚೂರು ಕಿಶನ್ ತೂವಾಡ ಬಂದು ಫಾರಿನ್ ಡೊಲ್ಲೈತೆ ಅಂಚ ದೇ ಮೂಲು ಕಿಶನ್ ನಮ್ಮ ಬರ್ಪೆ ಆಂಟಿ ಲೈ ಬರ್ಪೆ ಕುಲಂದೆ ದಚ್ಚು ಬಕ್ಕ ಚಿನ್ನು ಬಕ್ಕ ಪೊಪ್ಪ ಎಂಕ್ಲಿಗೆ ಬರ ಬೈದೀನಿ ತೀಯರು ಬಕ್ಕೆ ನಮ್ಮಲ್ಲ ಬೈದೇರು ಆಂಟಿ ದಾದ ಅಂತಂದ್ರೆ ಇರ್ತಕ್ಕೆ ಎಂಕ್ಲಿಗೆ ದಾಳಿಂಬೆದ ಜ್ಯೂಸ್ ಕೊರಿಯರು ಆಂಟಿ ಕಿಶನ್ ವೀಡಿಯೋ ಸೂಪೆ ದಾದಂಡಲ್ಲ ಫಲ್ನ ಆಂಟಿ ಕಿಶನ್ಗೆ ಎಂಕಲ್ ಕಿಶನ್ನ ಪುಚ್ಚೆನ್ನಾಡು ಓಡು ತಿಕ್ಕು ಜಂಬೆ ಓಲು ಪೋತೇನ ಚೀಪುಲೆತ್ತನಲ್ಲ ವರ್ಪುಜಿ ರಾಜಶ್ರೀ ಅಕ್ಕನ ವಿಡಿಯೋ ಸೊ ಕಿಶನ್ ತುಲ ಅಮ್ಮನ ನಿಕ್ಕ ಖುಷಿ ಆದಿಪ್ಪು ತೂದು. ಸೊ ನಿಕ್ಕೋಸ್ಕರ ನಿಂದು ನಾನು ವೀಡಿಯೋ ಮಂತೀನಿ. ಅಮ್ಮ ಹುಷಾರುಲ್ಲೇರು ಅತ್ತೆ ಆಂಟಿ ಪನ್ನಿ ಯಾನು ಹುಷಾರಿಲ್ಲ ರಾಜಶ್ರೀ నాకు ಮದ ತೀಯರ ವೈ ಓಕೆ ಬರ್ತಾ ಬಾಯ್. ಇಂಕಲೈತೆ ಕದ್ರಿ ದೇವಸ್ಥಾನಗೆ ರೀಚ್ ಆಯ ಪಪ್ಪಮ್ಮ ಮತ್ತು ನಾನ ಬರೋಡು ಇಂಕಲ್ ಫಸ್ಟ್ ರೀಚ್ ಆಯ್ನಿ ಅಂಚ ನೆಟೆ ಬತ್ತು ತೋಂದುಲ್ಲ ಯಾಲ್ನ ಚಿನ್ನುಲ್ಲ ಬೇಗ ರೀಚ್ ಆಯ ಮೊಕುಲು ಇತ್ತೆ ಬತ್ತೀನಿ ಅಂಚ ಎಂಕಲ್ನ ನೆಟ್ಟೆ ಶನೀಶ್ವರ ಪೂಜೆ ಉಂಟು ಶನಿ ಕತೆ ಉಂಟು ಅಂಚ ಎಂಕಲ್ ಮಾತ ಬತ್ತೀನಿ ಫ್ಯಾಮಿಲಿ ನಾನು ಅಣಿಕ್ಲಾಗ ನಾನು ಬೊಕ್ಕ ತಿಕ್ವೆ ದಲ್ಲ ಪಂಡ್ರಂಡಮ್ಮೆ ಬೆಲ್ಲ ಬರ್ರಿ ಬರ್ರಿ ಎಂಕ್ಲನ ಜವನ್ಯಾಗ ಉಂಡತಿ ಎಪ್ಪತ್ತುಂಡಲ ಮಸಾರ ಎಂಕ್ಲನ ಪೂರ ಬುಡ್ದಾಯಿನಿ ದುಂಪು ಒಂದುಲ್ಲಿ ಜಾರು ನಟೆ ಮಸ್ತ್ ಜಾಗ್ರತೆ ಅವಡು ಹೆಂಗೆ ತಲ್ತೀರಿ ಒಂಜಿ ಕೊರ್ಲೆ ಒಂಜಿ
ಪೋಯಿ ದುಂಬು ದೆಪ್ಪು ಜೀತೆ ಫ್ರಂಟ್ ಮಾತ್ರ. ಎಂಗುಲಿದ್ದ ವನಸ್ಗೆ ಬತ್ತೀನಿ ಪೂಜೆ ಮಾತಾಂಡ್ ಮಸ್ತ್ ರಶ್ ಉಂಟು. ವನಸು ನೋಡು ಬಂದು ಆ ಸೈಡ್ ಬತ್ತೀನಿ. ನನಗೆ ದೇವಸ್ಥಾನದ ವನಸ್ ಪಣ ಮಸ್ತ್ ಇಷ್ಟ. ಅದೇ ಆಂಟಿ ನಮಕ್ ಮಾತ ಮಸ್ತ್ ಇಷ್ಟ ಅದೇ. ಹಾಂ ಅದಕ್ಕೋಸ್ಕರ ಲೇಟ್ ಆಂಡಲ್ಲ ಮಲ್ಲೇಜಿ ಬಂದು ವನಸ್ ತಡೆ ಬತ್ತೀನಿ. ಬೇಗ ಹಾಪುಣದು ದೇಪಣ್ಣದು ಮುಲ್ಪ ಬಫೆ ಸಿಸ್ಟಮ್ ಅದೇ ಅಂಚ ವೆಜ್ಜಿನ ಬೈ ಅಲ್ಲೇ ನಮ್ಮೆ ಪೂರ ಪಿರಾವುಡಿಲ್ಲೇರು ತೋಜುಂಡ. ಹಾಂ ನನ್ನ ಅಮ್ಮ ಲಾಂಟಿಲ್ಲ ಅವ್ರು ಪಿರಾವುಡುಲ್ಲೇರು ಮಸ್ತ್ ಮೇರೆ ಕೊಂಚ ಎಕ್ಕಡೆ ಬಡಾರು ಸ್ಟಾರ್ಟ್ ಆಯ್ತು. ಬನ್ನಿ ಅಂಚ ನಮ್ಮ ಏನಿದಿನ ಪೂಜೆ ಮಾತ ಮಸ್ತ್ ಶೋಕ ಅಂಡು ನಾನು ಏಪರ್ ದಿಂಚ ಏನದಿತ್ತೆ ನೆಟ್ಟೆ ಒಂಜಿ ಶನಿ ಪೂಜೆ ಮನ್ಪೋಡು ಬಂದು ಅಂಚ ಪಪ್ಪನ ಚಿನ್ನುನ ಎನ್ನ ಅಮ್ಮನ ಅಂಚನಕಲ್ನ ಪೂರ ಇನ್ನು ಶನಿ ಪೂಜೆ ಮಂತ್ ದಾಂಡು. ಸೊ ಈ ವಿಡಿಯೋ ಅಂತೂ ಇನ್ನು ನಿಕ್ಲೆಕ್ಕಿಲ್ಲ. ಶನಿ ದೇವೇರು ಮಾಚರಿಗಿಲ್ಲ ಎಡ್ಡೆ ಮನ್ಪಡು ಪಂಚಕ್ಕೆ ಏನೊಂದಿಲ್ಲ. ಸೊ ಬಾಯ್ ಅಂದಲ್ಲ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯ್ ಎಂಕಲು ಕದ್ರಿ ದೇವಸ್ಥಾನದ್ದು ಇದ್ದೆ ಒಂಚೂರು ಒಂದು ಬಾಯ್ಸ್ ನಕಲ ಕಡ ಮಾತ ಒಂದು ಕೈತ ಪಟ್ಟಿದಿಲ್ಲೆಗೆ ಇಂಕೊಂಚಿ ವಿಜಿಟಪ್ಪ ನೋಡಿ ಇಂಚಿಟೊಂಚಿ ಕೈತ ಪಟ್ಟಿ ಮನ್ಪಲ್ಲೇದು. ತುಕಪತ್ತು ಡೈಮಂಡ ಡೈಮಂಡ ಮೂಜಿ ಫೋನ್ ರೆಡ್ ಕಾಯಿ ಶೋಕ್ ಉಂಡದ ಇಂಚಿಟ್ಟು ಒಂಚೂರು ವರ್ಕ್ ಮಾತ್ರ ಒಂಚೂರು ಜಾಸ್ತಿ ಎಂಕಲ್ನ ಕಿತ್ತು ಉಂಡತೆ ಅದೇ ಬಂಗಾರದ ಎತ್ತಲ್ ಭಾರಿ ಪಾಶ್ ಆತಲ್. ರೈಸ್ ಏರಿ ಎಂಕಲ್ನ ಗೋಲ್ಡ್ ಸಿಲ್ವರ್ ಮಾತ ಪರ್ಚೇಸ್ ಮಂತ ಅಂಡದೆ ನೀವು ಇಷ್ಟ ಹೊಸ ಹೊಸ ಮೋನೆಲ್ ಮಾತ ಬರ್ತ ಇದಾನೆ ಇದ್ರಾಡ್ ನೀವು ಪೂರ ಅಂಚೆನೆ ಇತ್ತನು ಐಕೆ ನೀವು ಬೋಲ್ ಏನು ಓಪಿನ ತುಂಬ ನನಗೆ ಹೊರಪ ಅಂತೆ ಅಂತೆ ಸೇಮ್ ಅಜ್ಜಿತ್ತು ನಮ್ಮಲ್ಲ ಚಿಂಕಿನ ಚೂ ಡಿಸೈನ್ ಡಿಸೈನ್ ಬೇಕಾಗ ನೂದು ಒಳ್ಳೆದ ತಂಗನ ಎಲ್ಲಾರನೇ ಇದ್ದಿತ್ತು ಇಂಜಿನ ಅವಳು ಟರ್ನ್ ತಲ್ಪ ಅಲ್ಲ ಸಂಪ ಇದ್ದದ್ದು ಸರಸು ಕೇದಾಯಿ ಎಟ್ಟೆ ತುಳಸಿ ಕಟ್ಟಿ ಸಂಪ ಇಂಕ ಬರ್ಕೊಂಡು ಗೊತ್ತಿದ್ದಾರ ಏರ್ಕೋರ್ ನೀವು
ಗೊತ್ತಿದ್ದೆ ಕೇಳ್ತಿದ್ದೆ ಎಂಕುಲಿತ ಕುಡುಪು ದೇವಸ್ಥಾನಗ ಬತ್ತ ಮಸ್ತ್ ರಶ್ ಉಂಡ ಅಂದು ನೆಟನೆ ಲೈನ್ ಸ್ಟಾರ್ಟ್ ಆತನ್. ಬರ್ಸಿ ಅಂದೆ ತಾನೆ. ಇಂಕೆಲ್ಲ ವನಸ್ ಮತ್ತು ಅದು ಇತ್ತೆ ನನ್ನ ಪಿದಡುನಿ ಸೇಮ್ ಎಂಕಿ ದೇವಸ್ಥಾನದಲ್ಲ ಇದ್ದ ವೀಡಿಯೋ ಮನ್ಪರ ಆಪುಜಿ ಮನ್ಪುನಲ್ಲ ಇಜ್ಜಿ ಅಂಚ ಪಿದಾಯ್ದ ಮಾತ ವೀಡಿಯೋಸ್ ಮಂತದೆ ನಿಕ್ಲೆಗ್ಲ ಎಂಕೆಲ್ಲ ಒಟ್ಟಿಗೆ ದೇವಸ್ಥಾನಕ್ಕೆ ಬತ್ತಿಲ್ಲ ಕಾವು ತುಲಾಕ್ಲೆ ನಾನು ಬಿಡ್ದು ಸೀದಾ ಪೋಂದುಲ್ಲೇರು. ಸೊ ಯಾಲ್ನ ಇಡೆ ವೀಡಿಯೋನ ಮುಗಿತೊಂದುಲ್ಲೆ ಬಾಯ್.